ಕುಡ್ಲದ ನಂಬರ್ 1 ಬ್ಲಾಗರ್ ತುಳುವೆರೆ ಇಜ್ಜ ಕಂಡ ನೀನು ಇಲ್ಲಿ ಬೇತೆ ಲೇಡಿ ನೊಟ್ಟಿಗೆ ಪಾತಿರೊಂದಿತ್ತೇರು ಎನ್ನ ಹತ್ತಿರ ಆಯ್ತು ಸೀಕ್ರೆ ಆಗಲ್ಲ ಅಂಜಿ ಕನ್ನಡ ಹಿಂದಿ ದಕ್ಲೆ 425K ಇಲ್ಲ 100K ಒಂದು ಜಸ್ಟ್ ನಮಸ್ಕಾರ ఇది నమక్ దాలే జంతువులు మరి ಯಾರು ಹೆಲ್ದಿ ಲೈಫ್ ಸ್ಟೈಲ್ ಫಾಲೋ ಮಾಡ್ತದ್ದು ಇದು ಪ್ಲಾಸ್ಟಿಕ್ ಇಡದೆ ಪಾಡಿ ಮೂರ್ದು ಹೌದಲ್ಲ ಅದು ಬೈಪಾಯಿ ಪ್ಲಾಸ್ಟಿಕ್ ಬೈಪಾನದ ಪಾಡ್ರ ಅಲ್ಲಿ ಇನಿ ಇಂದು ಹೆಂಗೆ ಗೊತ್ತದೆ ಊರ್ದ ತರಕಾರಿ ತಿಕ್ಕದಂడి ಊರ್ದ ಕಂಡ ನಮ್ಮ ನೀರ್ದ ಪೀರೆ ಬೊಕ್ಕ ಅಪ್ಪೋ ರೆಸಿಪಿ ಚಾನಲ್ ಸಾರು ಅಂತೆ ಬಾರ್ ಸೋಕುದ ಆಯ್ತಾ ಪರಿಮಳ ಮುಂಕುಗ ಹಾಕೊಂಡುಂಟು ತುರೆ ಬೊಕ್ಕ ಪೀರೆ ಆಂಡಲ ಇದು ಹೆಂಚಿನ ದೇವ್ ಮಾಡ್ರೆ ಬನ್ನಿ ಈ ಒಂಜಿ ಯಾನ್ ರೆಸಿಪಿ ಚಾನಲ್ದ ವಿಡಿಯೋ ಅಪ್ಲೋಡ್ ಮಂತಂದ್ರೆ ಅಪ್ಲೋಡ್ ಕೊರಡಾಣ ಕೆಲವು ಪೂರ ಬೇಲೆ ಉಂಡು ತನ್ನೆಲ್ಲ ಅವಿಂದು ಪೂರ ಅವು ಪೂರ ಪಾಡ ನಿಪ್ಪುನಾಗ ಹಿಂದೆ ರುಲಾಯ್ಡ್ ಕಂತದ್ದು ಪೀರೆ ತುರೆ 3 ದಿನ ನಂಗೆ ಗೊತ್ತಿಜ್ಜಿ ತಾಡ್ಕೊಂಡೆಡಾವತ್ತ ಮತ್ತೆ ಚಿನ್ನನೆಡಾವ್ಯ ಈ ಪಡೆಯೋಗೆ ಮನೆ ಈ ಪಂದೆ ಡಿಸಿಲ ಅವು ದಾಲೆಚ್ಚಿ ಅದಕ್ಕೆ ಸಾಸಿವೆ ಬರಲೆ ಓ ಕೊತ್ತಂಬರಿ ಇನ್ನು ಮೆತ್ತೆ ಭಯ್ಯ ನಾವು ಕಿರ್ಕಿ ಎಗ್ಗಿಡಿ ಪಗೆಲಾಂಡ ನೆಡ್ಡೆ ಅಂದ ಆಪಣ ಭಯ್ಯ ಅವತ್ತು ಅಟಿಲ್ಲ ಬಂದು ಅಟಿಲ್ ಮಾಲ್ಪಡ ಬೇಲೆ ಕ್ಯಾಮರಾದ ಎದುರು ಬಲ್ಲಿ ಆಮೇಲೆ ಒಂದು ಅಂದ ಪಾತೆಯನ್ನು ಆಮದ್ದು ಬೇಳೆ ಇನಿ ಈಟ್ಲೇಟನೆ ಗಂಟೆ ಏಳು ಗಂಟೆ ಒರ್ಬಾರೆ ಏಳರೆ ಆನಗನೆ ಸುಮಾರು ಜನತ ಕಂಗ್ರಾಚುಲೇಷನ್ ಅಂತ ಕಮೆಂಟ್ ಬೈದದು 25K ಆಯ್ನ ನಾನು ಎಲ್ಲಂಜಿ ಬ್ಲಾಗ್ ರಶ್ ಮಲ್ಪನೆ ನಿನ್ನೆ ಎಲ್ಲಂಜಿ ಬ್ಲಾಗ್ ಬೊಚ್ಚಿ ಬಂದು ಆಂಡ ತಗ ಮಲ್ಪನು ಥ್ಯಾಂಕ್ಸ್ ಪನ್ನಕ್ಲೆ ಪೂರ ಏನು ಕಂಗ್ರಾಚುಲೇಷನ್ ಪನ್ನಕ್ಲೆ ಥ್ಯಾಂಕ್ಸ್ ಪನ್ನೊಚ್ಚ ಆಯ್ತು ಕೂಡ ಒಂದು ಎಲ್ಲಿಯ ಬ್ಲಾಗ್ ಶುರು ಮಾಡ್ತೀನಿ ಎಲ್ಲಿಯಡೆ ಮುಗಿಪು ನೆಟ್ಟುಲ್ಲ ಈಗ ಅಲ್ಲಿ ಸಾಸಿವೆ ಪಟ ಆಯಿತು ಅದಕ್ಕೆ ಈಗ ಬೇವು ಸೊಪ್ಪು ಮತ್ತು ನೀರುಳ್ಳಿ ಹಾಕಿ ತುರಿಯನ್ನು ಹಾಕಬೇಕು ಬೊಕ್ಕೊಂಜಿ ಪಂಡ್ರೊಂಡು ಎಂಕೊಂಜಿ ಕಮೆಂಟ್ ಬೈದಳು ಕೆಲವೆರು ಮಾತೇರ್ಲಕ್ಕೆ ಕೆಲವರು ಇಂಚಿನ ಪ್ಲೇಸ್ ಇಡು ದಾದ ಮಲ್ಪರು ಪಂಡ ಯಾನಾಗ ಬೆರಡ ಪಂಡ ಇಂಬೆರು ಪಂಡೇರು ಇಂಚಿನ ಕೆಲವರು ಲಡಾಯಿ ಮಲ್ಪದು ಪಂಡೇರು ಕಮೆಂಟ್ ಇಂಜ ವೈದಲು ಪಂಡ ಅಕ್ಕ ಇನ್ನ ಕಂಡ ನೀನು ಇನ್ಫೆಂಟ್ ಪಂಡನ ಮಗನ ಸ್ಕೂಲು ಅಲ್ಪ ತುಯ್ಯ ಏರ ಒಂಜಿ ಬೇತೆ ಲೇಡಿ ನೊಟ್ಟಿಗೆ ಪಾತಿರೊಂದಿತ್ತೇರು ಕೇನ್ಲೆಗೆ ಬಂದಿತ್ತು ಕಮೆಂಟ್ ಬಟ್ ಯಾನ್ ಕೇನುಜಿ ಡ್ಯಾಯ್ ಪಂಡ ಯಾನ್ ಇಜ್ಜಿನಲ್ಲ ಕೇನುಜಿ ಯಾನ್ ಅಂಚ ಎಂಕ ಅಂಚ ಮೆಸೇಜ್ ಕಮೆಂಟ್ ಕೊಡ್ಲೆ ಎಂಕ ಎಂಡ ಏರ್ಲ ಪಂಡೆರಡ ನಾನು ಕೇನುಜಿ ಡ್ಯಾಯ್ ಪಂಡ ನಮಕ್ ಕೇನು ನೆಸೆಸಿಟಿ ಇಜ್ಜಿ ನಮಕ್ ಬಿಲೀವ್ ಇತ್ತ ನಾನು ಕೇನೋಡು ಬಂದ ಇಜ್ಜಿ ಅವೇ ಮಾತೆರ್ಲತ್ತು ಕೆಲವೆಲ್ಲ ಮೈಂಡ್ ಸೆಟ್ ಒಂಜೇಲ ಕೊಪ್ಪುಜಿ ಮಾತೆರ್ನವ ಕೆಲವರು ಎಂಚ ಹಾಕೊಂಡ ಅಂಚ ಪಟ್ಟಿಗುಡ್ಲೆ ಅಂದೇ ಎರಡು ಬಂದಿರುತ್ತಾರೆ ಏರಿಯವು ದಾದ ಪಾತೆರು ಅಂತ ಅಂಚ ಇಂಚ ನೋದು ಕ್ವೆಶ್ಚನ್ ಕಂಡನ್ನಕ್ಲಿ ಈ ಕಂಡನಿ ಮಲ್ಪುಲ ಕಂಡನ್ನಕ್ಲೆ ಬಂದ್ರೆ ಹಾಪುಜ ಮಕ್ಳಿಗೆ ದಾದ ಹಾಕೊಂಡು ಅಕ್ಲೆ ಬೆಚ್ಚ ಮೊದಲು ಜೇತು ಕ್ವೆಶ್ಚನ್ಗೆ ಏನಾರು ಪಂದ್ ಅಕ್ಲೆ ಬೋರ್ಡ್ ಬಂದೆ ಕರೆಕ್ಟ್ ಆನ್ಸರ್ ಕೊರ್ರೆ ಹೋಪುಜೆ ಅವೇನು ಆಯ್ಕೆ ಅವೇನು ಅಂಚ ಪಂಡು ಬುಡ್ಡೆ ಬುಡುಡು ಬಂದತ್ತು ಬುಡ್ಡೆ ಬುಡ್ಡಲ್ಲ ಅನಾಹುತಾಗ ಕಾರಣ ಹಾಕೊಂಡು ಇಜ್ಜಿಂದಿಜ್ಜಿ ಇದ್ದಾರೆ ಚಳಿ ಅನಾಹುತ ಪುಜ್ಜಿ ಬಂದೇನು ಅಡ ಎಂಚಿನ ಅವು ಗರ್ಲ್ ಫ್ರೆಂಡ್ ಬೊಚ್ಚಿಯ ಪಾಪ 6 வீடியோ தூவேரு இது பாத்துறதுனால ಲಿರಿಕ್ ಪೂರ ಕಾಮಿಡಿಯೇ ಅದು ಆರ್ಲ ಕಾಮಿಡಿಯೇ ಆಂಡಲ್ಲ ಹೆಂಗೆ ಗೊತ್ತುಂಡು
ಬೇರೆ ಜಾಸ್ತಿ ಪಂಡ ಏರಡ ಪಾತೆರೆ ಪಂಡು ವಿಷಯದ ಆಡಕಂದ ಆರು ಬರ್ತಿರ ನೈಟ್ ಮೆಂಡ ಪಂಡು ಆಗ್ತದೆ ಆ ವಿಷಯದ ಆಡಕಂದು ಬೈ ಚಾನ್ಸ್ ಆರು ಪಂಡಿ ಜರಡಲ್ಲ ಯಾನ್ ಕೇಂದ್ರ ಹೋಗುಚ್ಚಿ ಈಗ ಅದಕ್ಕೆ ಒಂದು ಟೊಮೆಟೊ ಹಾಕಿ ಫ್ರೈ ಮಾಡಬೇಕು. ಸುಖ ಸಂಸಾರದ ಮೇನ್ ಪಾಯಿಂಟ್ ಎಂದು ಬಿಲೀವ್ ఒక ಅನ್ಕಂಡೀಷನಲಿ ಲವ್ ಬಿಲೀವ್ ఒక ಲವ್ ಆಸೆ ನನಗೆ ಬೇಸೋ ನೀವೆಲ್ಲ ಪಾತೆ ಪಾತೆ ನಾನು ಬೇಸೋಪ್ಪ ಅಜ್ಜಿ ಚೆನ್ನಾಗಿ ಬರದೆ ನನಗೆ ನಾರ್ಮಲ್ ಇಂಚೆನೆ ಇಂಚೆನಂಜಿ ನೇರ್ದಾದ ಯಾನ್ ಭಾಷಣ ಪನ್ಲಕ ಮೇರೊಂದು ಮೂರು ಮಂಡೆ ಬದ್ದ ಒಂದು లేదు ಯಾನಂಜಿ ಕ್ಯಾಶುವಲ್ ಆದ ಹ್ಯಾಪಿ ಲೈಫ್ ದ ಪನ್ನಿ ಎನ್ನ ಹ್ಯಾಪಿ ಲೈಫ್ ದ ಸೀಕ್ರೆಟ್ ಆಗ್ತು ಎನ್ನ ಹ್ಯಾಪಿ ಲೈಫ್ ದ ಸೀಕ್ರೆಟ್ ಅಯ್ಯೋ 5 ದಿನ 5 ದಿನ ಅಲ್ಲ ಕೆಲವು ಕಮೆಂಟ್ ಇರ್ತದೆ ಇನ್ನ ಹ್ಯಾಪಿ ಲೈಫ್ ದ ಸೀಕ್ರೆಟ್ ಪನ್ಲೆ ಬಂದು ಅಂಚ ಅವು ಅಂಚಿನ ಜಾಗ ಇರುತ್ತೆ ಕೆಲವರಿಗೆ ಆರು ಕಮೆಂಟ್ ಪಾಡ್ದಿನ ಆ ಉದ್ದೇಶದತ್ತು ಆರು ಕ್ಯಾಶುವಲ್ ಅದು ಕಮೆಂಟ್ ಪಾಡ್ದಿನಿ ಯಾಕಂದ್ರೆ ಇನ್ನು ಹಸ್ಬೆಂಡ್ ನಾನು ತುಯ್ಯ ಅಕ್ಕ ಇಂಚೆಂಚ ಪ್ಲೇಸ್ ದಿಕ್ತೀರಿ ಇಂಚೆಂಚ ಪಾತ್ರೆ ದಿಕ್ತೀರಿ ಅಂದ ಅಕ್ಕ ಕೇಂದ್ಲೆಗೆ ಬಂದು ಆಗ ಕ್ಯಾಶುವಲ್ ಆಗಿ ಪಾಡ್ದಿನಿ ಫೈಟ್ ಮಲ್ಪ ಹೊಡೋದು ಪಾಡ್ದಿನ ಆಗ್ತದೆ ಬಟ್ ಕೆಲವರು ಉಳ್ಳೇರು ಫೈಟ್ ಮಲ್ಪ ಒಂದೇ ಕೆಲವರು ಮಲ್ಪನಕ್ಲು ಉಳ್ಳೇರು ಒಂಜಿ ಅವು ಕಣ್ಣಾಯಿ ಬಡದಿ ಬಂದಷ್ಟು ಇಟ್ಲ ಅವಡು ಅಕ್ಕ ಮೆಗ್ದಿ ಅವಡು ಮಾಮಿ ನರ್ಮಲ ಅವಡು ಮೈತಿದಿ ಅವಡು ಇಂಚಪುರ ಕೆಲವು ಸಂಬಂಧ ಆಡ ಕೆಲವರು ಕಂಟ್ಯಾದ ಪಾಟ ಲಡೈ ಮಲ್ಪಾಯರಂದೆ ಕೆಲವರು ಉಳ್ಳೇರು ಆಯ್ ಕಂಚಿನ ಪುರ ಸಿಟ್ಯುವೇಶನ್ ನಮ್ಮ ಆಯ್ತು ಹ್ಯಾಂಡಲ್ ವಿತ್ ಕೇರ್ ಅಂಚ ಹ್ಯಾಂಡಲ್ ಮಲ್ಪೋದು ಹೊರನ್ನೇ ಹೋದು ಕ್ವೆಶನ್ಗೆ ನಾವು ಡೌಟ್ ಮಾಡ್ಕೊಂಡು ಕಪ್ಪಿ చేస్తే ಅವನಿಕ್ತದೆ ಯಾನಾಡಿಗೆ ಟ್ರೈ ಮಾಡ್ತಿರ್ತಾನೆ ನನಗೆ ఉంటుంది అది ఇరగ తురేక్ టొమాటో కాడు మేర్ పండి ఒక పుంజిలో కుల్పావనా ఏ ಅವೆ ತೂಲೆ ಒಂದೊಂಜಿ ಅಡಿಗೆ ಕೊನೆಗೆ ಒಂದೊಂಜಿ ಕೈಕ್ ಅಡಿಗೆ ಚೇಂಜ್ ಉಂಟು ಯಾನ್ ಟೊಮೆಟೊ ಪುರ ಪಾಡುಜಿ ತರಕಾರಿ ಪಲ್ಯ ಮಲ್ಪುನಾಗ ತಾರಾಯಿ ಪಾಡುವೆ ಟೊಮೆಟೊ ಪಾಡುಜಿಯ ఇంటి అదే ఆపుద్ది టొమాటో పాట రుచి చేంజ్ ఆపుతుంది రుచిలో చేంజ్ ఆపుడు పరిమాణంలో చేంజ్ ఆపుతుంది ఉప్పు కర్రీ పంట ఒక కాలు ಕೆಂಪು ಮುಂಚಿ పొలుతు ಕಾರಿ ತಾರಾಯಿ ಪಾಡ್ದು ಮಾಡ್ತಾರೆ ಎಲ್ಲ ಅಜ್ಜಿ ಮಾಡ್ತಾರೆ ಅಪ್ಪಗದ ತರಕಾರಿ ಲಂಚ ತುರೆ ಅವರ ಅಂಚ ಅಂಚ ಬಂದ್ರೆ ರೌಂಡ್ ಆತ ತುರೆ ಇತ್ತದ ಲಂಚನೆ ಅಪ್ಪಗ ಲಂಚನೆ ತುಂಬು ಲಂಚನೆ ನನ್ನ ಲಂಚನೆ ರೌಂಡೇ ಇತ್ತದ ತುರೆ ಪಕ್ಕದ ತುರೆ ಯಾನ್ ಟೇಸ್ಟ್ ಮಾತ್ರ ಪಂಡಿ ಈಗ ಆಯ್ತು ಶೇಪ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪಂಡಿಜಿ ನನಗೆ ಗೊತ್ತಾಗ್ತದೆ ಯಾರು ಮೂರು ವಾತುರೆ ವಾತುರೆ ಯಾರು ಮೂರು ಯಾನ್ ರೌಂಡ್ ದ ಮೂರು ಎಲ್ಲ ಈ ಬಾಲ ನೋಡಿ ಕರಕರ ಇದಕ್ಕೆ ಉದ್ದ ಹೊಡ್ತಾರೆ ಘಾಟಿ ಮುಂಚೆ ಕೂಡ ಅದು ಈ ಪಂಡತ ದುಡ್ಡು ಚೇಂಜ್ ಬಿತ್ತೆ ಚೇಂಜ್ ಪಂಡ ನನ್ನ ಬೇಗ ಒಂದು ತುರಪ್ಪು ಕರಿ ಮಂತದೆ ದೊಡ್ಡ ತುರೆಕ್ತೆ ಕೊಂಚ ಸಾರು ಮಾಡ್ತೀರಾ ಸ್ನ್ಯಾಕ ತುರಪ್ಪು ಕರಿ ಡ್ರಡಾಡು ಉಂಡುದಾಯ ಬುಕ್ಕ ತಿಕ್ಕುವೆ ಕಾಂಗ್ರಾಚುಲೇಷನ್ ಪಣ್ಣಕ್ಕಲ್ಲ ಬುಧಲ್ ಓದುದು ಹಾಯ್ ಪಣ್ಣಕ್ಕಲ್ಲ ನಮಗೆ ಏರ್ ಮುಂದೆ ಬರ್ತಡೆ ಮಿಸ್ ಆತ ನಮಗೆ ಬೇಜಾರಾಂಡಕ್ಕ ಕಮೆಂಟ್ ಬರ್ದಿರು ಅದನ್ನ ಪೂರ ಬುಕ್ಕ ಓದು ಎಲ್ಲ ಬುಕ್ಕ ಹೋದ್ರೆ ಏನೇನು ಹಾಯ್ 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 ಹಾನೆ ಮಾಡು ಅದು ಮುಟ್ಟಿದೆ ಕೂಡ ಕಣ್ಣಲ್ಲ ಮುಟ್ಟುಲಾಗೆ ಮುಡಿಯ ಹಚ್ಚಿದಾಗಪ್ಪ
ಇಟ್ಸ್ ಟೈಮ್ ಕಮಿಂಗ್ ಸೋದರೆ ಕಾಂಗ್ರ್ಯಾಚುಲೇಷನ್ ಮಸ್ತ್ ಜನ ಪಂತೇರು ಅಕ್ಲೆ ಪೂರ ಎನ್ನ ಬಿಗ್ ಮಸ್ತ್ ಮಲ್ಲ ಥ್ಯಾಂಕ್ಸ್ ಅಂಚೆನ ಅಕ್ಲ ಒಂಜಿರಪ್ಪ ಕೋಡೆ ಪುದರ್ ಓದುದಿ ನೀ ಪುದರ್ ಓದಿಜಿನ ನೀ ಪುದರ್ ಓದಿಜೇರು ಬಂದೊಂಜಿ ಬೇಜಾರತ ಐ ಒಂಜಿರ ಪ್ರಪ್ಪ ಪುದರ್ ಓದೊಂದು ಕೋಪೇನ ಫಸ್ಟ್ ಅಕ್ಷತ ಕಂಗ್ರಾಚುಲೇಷನ್ಸ್ ಇಸ್ 25K ಸಬ್ಸ್ಕ್ರೈಬರ್ಸ್ ಬೊಕ್ಕ ದಿವಾಲಿ ಇರ್ನ ವೀಡಿಯೋ ತುದಿ ಎಂಕೊಂಜಿ ಇಯರಿಂಗ್ ಗೋಲ್ಡ್ ದ ತಿಕ್ಕಂಡು ಹಸ್ಬೆಂಡ್ ದೆತ್ ಕೊರಿಯರ್ ಥ್ಯಾಂಕ್ಸ್ ಇರೆಗ್ ಶಾಪಿಂಗ್ ಮಲ್ಪೊಡು ದಿವಾಲಿ ಪಂಡಿನೆಗ್ ನಮ್ಮ ಬೊಕ ಈರು ವಿಡಿಯೋ ನಡುಟು ನಮ್ಮ ಟ್ರೆಡಿಷನ್ ಬಗ್ಗೆ ಪನ್ಪರ್ ಖುಷಿ ಆಪುಂಡು ಕೆಲವು ಈರು ಪಂದು ಗೊತ್ತಾಂಡು ಥ್ಯಾಂಕ್ಸ್ ಅಕ್ಕ ಟೇಕ್ ಕೇರ್ ಅಂತ ಅಂತೀರು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಧನಂಜಯ ಶೆಟ್ಟಿ 25K ಆಯ್ನೆ ಕಾಂಗ್ರೆಸ್ ಆಯ್ನಾತ್ ಬೇಗ 100K ಅವ್ರು ಅಂತಾರೆ ಥ್ಯಾಂಕ್ಸ್ ಅ ಲಾಟ್ ಅಂಚನೆ ಮಾಲಾಶ್ರೀ ಗೋಪಾಲ್ ಆರ್ ಕೋಡೆ ಪಂತೇರು ಕಾಂಗ್ರೆಸ್ ಯಾನು ಬರ್ನ ಪುದರ್ ಪಣ್ಣೆಗೆ ಎಂಕ್ ಆರ್ ಥ್ಯಾಂಕ್ಸ್ ಬಂಡೆ ಬೇಕಾರ್ ಹಾಯ್ ಬಂದ್ರೆ ಬಂತೇವೆ ಎಂಕ್ ಮರತ್ ಹೋದಿತ್ತನ ಮಾಲಾಶ್ರೀ ಗೋಪಾಲ್ ಹಾಯ್ ಅಂಚನೆ ಜಾಸ್ಪಿನ್ ಮನೋರ್ ಕುಮಾರ್ ಆರ್ಲ ಗಾಡ್ ಬ್ಲೆಸ್ ಸಕ್ಸೆಸ್ ಕಾಂಗ್ರಾಚುಲೇಷನ್ ಬಂತೀರ ಸುಷ್ಮಾ ನಾಯಕ್ ಕಾಂಗ್ರೆಸ್ ಬಂತೀರ ಭವಾನಿ ಸಾಲ್ಯನ್ ಕಾಂಗ್ರೆಸ್ ಮಮತಾಜ್ ಹರುಣು ಆರು ಮಲ್ಲ ಕಮೆಂಟ್ ಬರ್ತೀರ 1 lakh ಬೇಗ ಮನ್ಪಡ್ 1 lakh ಬೇಗ ಆವಡ್ 1 lakh ಬೇಗ ಆವಡ್ ದೇವೆ 1 lakh ಮಲ್ಪಡ್ ಬೇಗ ಅಂದ್ ಅಂಚನೆ ಥ್ಯಾಂಕ್ ಯು ಮಮತಾಜ್ ಅಂಚನೆ ಪ್ರಶ್ವಿತಾ ಶೆಟ್ಟಿ ಕಾಂಗ್ರಾಚುಲೇಷನ್ ಬಂತೀರ ಪ್ರೀತು ಲಾಟ್ಸ್ ಆಫ್ ಲವ್ ಕಾಂಗ್ರಾಚುಲೇಷನ್ ಮತ್ತೆ ಥ್ಯಾಂಕ್ ಯು ಸೋ ಮಚ್ ರಾಧಿಕಾ ಕೋಟ್ಯಾನ್ ಇಶಾಲ್ ಕೋಟ್ಯಾನ್ ಅನಿಲ್ ಶೆಟ್ಟಿ ಅಭಿನಂದನೆಗಳು ಅಕ್ಕ ಅಂತೀರಿ ಸೋನಿತಾ ಎಸ್ ಕುಮಾರ್ ಅರುಂಧತಿ ಸಾಲ್ಯಾನ್ ಬೇಗ 50K ಸಬ್ಸ್ಕ್ರಿಪ್ಷನ್ ಆವಡುಂದು ಥ್ಯಾಂಕ್ಸ್ ರಂಜಿತಾ ಬಜಗೋಳಿ ಬೊಕ್ಕ ಚೈತ್ರ ಕೋಡೆ ಕಂಗ್ರಾಚುಲೇಷನ್ ಪಂತೇರು ಇನ್ನು ಕಮೆಂಟ್ಸ್ ಓದಿನಕ್ಕೆ ಥ್ಯಾಂಕ್ಸ್ ಪಂತೇರು ಬೊಕ್ಕ ಅಜ್ಜನ ಬ್ಲೆಸ್ಸಿಂಗ್ಸ್ ಏಪಲ ಇರೆ ಗುಂಡು ಆಯ್ನತ್ ಬೇಗ 100K ಬರೆಪ್ನಾಡೆ ಮಿಸ್ ಆದ 1K ಬರೆತಾರೆ ಅದನ್ನ ಗೊತ್ತುಜಿ ಆಯ್ತು ಬೊಕ್ಕ 25K ಆಯ್ನೆಗ್ದಾಲ ನ್ಯೂ ರೆಸಿಪಿ ಶೇರ್ ಮನ್ಪ್ಲೇನ್ ಅಂತೇಳಿ ಅಂಚನೆ ವೀಣಾ ಕುಲಾಲ್ ಸುಜಾತಾ ಸುಜಿ ಪ್ರತೀಕ್ಷಾ ಪೂಜಾರಿ ನೈನಿತಾ ಶೆಟ್ಟಿ ಬೊಕ್ಕ SP ಪಂತಂದ್ರೆ ಕುಡ್ಲದ ನಂಬರ್ 1 ವ್ಲಾಗ್ ಚಾನಲ್ ಸೂಪರ್ ಅಂತೆ ಥ್ಯಾಂಕ್ ಯು ಸೋ ಮಚ್ ನಂಬರ್ 1 ಅಂತ ಗೊತ್ತುಜಿ ಬಟ್ ತುಳು ವ್ಲಾಗ್ ಒಂದು ಸ್ಟಾರ್ಟ್ ಮಾಡ್ತೀನಿ ಫಸ್ಟ್ ಯಾನು ಮಿಡ್ಲಡ್ ಒಂಜಿ 7 months 8 months ಆ್ಯಂಡ್ ವ್ಲಾಗ್ ಮಂತಿಜಿ ಅಪ್ಪಗಾನು ನಡುಟು ನೀವು ಸ್ಟಾಪ್ ಮಲ್ಪುಜಿಂದ ವ್ಲಾಗ್ ಮಂತದ ಇತ್ತೆ 100K ರೀಚ್ ಆದಾತು ಫಸ್ಟ್ ನಾನು ತುಳು ಮಲ್ಪೇರ್ ಆಸೆ ಇತ್ತೀನಿ ಒಂಜಿ 4 ವಿಡಿಯೋ ತುಳುಟು ಮಂತಿದೆ ಫಸ್ಟ್ ಐ ಥಿಂಕ್ ದಾಲ ವ್ಯೂಸ್ ಜನ 100 ವ್ಯೂಸ್ ಬರೋದು ಜನ ಬಾರಿ ಬೇಜಾರಂಡು ನಮ್ಮ ತುಳುವೇರೆ ಗೀತ್ಲ ಬರಗಾಲ ತುಳುವೇರೆ ಇಜ್ಜ ಬಂದು ಬಾರಿ ಬೇಜಾರದು ನಾನು ಕನ್ನಡ ಸ್ಟಾರ್ಟ್ ಮಾಡ್ತೀನಿ ಕನ್ನಡಡ್ಲ ತಲೆ ಮಿತ್ತು ಪೋತುಜ್ಜಿ ಕನ್ನಡಡ್ಲ ಅಂಚೆ ನಾವು ತಡೆಗಿತ್ತೆ ಆಯ್ದಕ್ಕ ದಾದಾನ್ ಮಂಡ್ಯ ಮೆಗ್ದಿಲ ಪಂಡಲ್ದ ಆದಯ ಕನ್ನಡ ಏತ್ಲ ಇಜ್ಜ ಏತೋ ಜನ ಮಲ್ಪುಜೇರ ತುಳು ಮನ್ಪುಂದು ಅಂಚೆಯನ ಲಾಕ್ಡೌನ್ ಒಂಚೂರು ದುಂಬೆ ಮಾರ್ಚ್ ಲಾಕ್ಡೌನ್ ಈ ಸಲ ಆತ ದುಂಬುದ ಸಲ ಫಸ್ಟ್ ನಮಕ್ ಲಾಕ್ಡೌನ್ ಆಟ ತಾಪಗ ಫೆಬ್ರವರಿ ಇಡದನ್ನ ಒಂಜಿ ತುಳು ವ್ಲಾಗ್ ಮಂತ್ ಆಯ್ತಾ ಮಿಡ್ಲುಡ್ ಒಂಜಿ ಯೂಟ್ಯೂಬ್ ಡೇ ಫಸ್ಟ್ ತುಳು ವ್ಲಾಗ್ ಒಂದು ಎಲ್ಲಿ ಒಂಜಿ 7 minutes ತುಳು ಮಂತ್ ಇತ್ತೇನೆ ಯಾವ ಚಾನಲ್ ಸ್ಟಾರ್ಟ್ ಮಂತ್ ಒಂಜಿ 2 ನವೆಂಬರ್ ಡಿಸೆಂಬರ್ ಅನ್ನ ಅವೇ ಒಂಜಿ ವ್ಲಾಗ್ ಮಂತ್ ಅಡೆಗೆ ಬುಡ್ದಿತ್ತ ಅಪ್ಪ ಕನ್ನಡದ ಕೆಲವು ಕಮೆಂಟ್ ಬರ್ತಿಲ್ಲ ಕನ್ನಡಕ್ಕೂ ಜಾಸ್ತಿ ಇತ್ತೇರು ಆಯ್ತು ಬೊಕ್ಕ ಒಂದು ಸಮಯದ ಬಗ್ಗೆ ತುಳುವೆ ಮಂತೊಂದು ಪೋಯ ತುಳು ಮಂತೆ ಲಾಕ್ಡೌನ್ ಕ್ಯಾಂಪ್ ಬುರ್ದೆ ಬಿಡಿ ಐದು ಕ್ಯಾಂಪ್ ಪಂಡನಿಕ್ಲಿಗೆ ಜರ್ನಿದ ಸ್ಟೋರಿ ಬಂಡೆ 2 ಸ್ಟೂಡೆಂಟ್ಸ್ ಇನಿಕ್ಯಾನ್ ಇಡೆ ಮುಟ್ಟ ಬರಿಯರ ಕಾರಣ ಎಂಕ್ ಪ್ರೋತ್ಸಾಹ ನಾನು ಎನ್ಕರೇಜ್ ಮಂತಿನ 2 ಸ್ಟೂಡೆಂಟ್ಸ್ ಬೊಕ್ಕ ಲವ್ ಬೊಕ್ಕ ಸಪೋರ್ಟ್ ಕೊರ್ ನಿನಿಕ್ಕುಲು ಸೊ ಯಾನು ಇಡೆ ಮುಟ್ಟ ಬತ್ತೆ ಅಂಚಾದ ಎಂಕ್ ಮಸ್ತ್ ಖುಷಿ ದಾದಪಣ ಎಂಕ್ ಅಪ್ಪಗ ಒಂದಿತ್ತುಂಡು ಕನ್ನಡದಕ್ಲೆ ಏತೋ ವ್ಲಾಗ್ ಉಂಡು ಹಿಂದಿದಕ್ಲೆ ಏತೋ ವ್ಲಾಗ್ ಉಂಡು ನಮ್ಮ ತುಳುಟು ಒಂಜೇ ವ್ಲಾಗ್ ಪಂಡ ನಮ್ಮ ಲೈಫ್ ಡೈಲಿ ರೂಟೀನ್ ಲೈಫ್ ಸ್ಟೈಲ್ ವ್ಲಾಗ್ ತುಳುಟು ಒಂಜಿ ಇಜ್ಜ ಅಲ್ಲಪ್ಪ ಯಾನೇ ಫಸ್ಟ್ ತುಳು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಎಂಕಂಚ ಮಸ್ತ್ ಖುಷಿ ತುಳು ಯಾನೇ ಸ್ಟಾರ್ಟ್ ಐದು ಬೊಕ್ಕ ಏತ್ಲ ಬರಡು ಮಾತ ಮನ್ಪಡು ಪ್ರತಿಯೊಂಜಿ ಇಲ್ಲದಕ್ಕೂ ಪ್ರತಿಯೊಂದು ಇಲ್ಲ ನಮ್ಮ ತುಳು ಬ್ಲಾಗ್ ಮನ್ಪಡು ಮನ್ಯ ಮಂತೆ ದಯಪಂಡ ಎಂಕ್ ಖುಷಿ ದಯಪಂಡ ಫಸ್ಟ್ ಯಾನ್ ಸ್ಟಾರ್ಟ್ ಮಾಡ್ತದ ತುಳು ಬ್ಲಾಗ್ ಬಂದು ಮಸ್ತ್ ಖುಷಿ ಅಪ್ಪಗೆ ಅನ್ಪನೊಂದೆತ್ತ ತುಳು ಬ್ಲಾಗ್ ಒಂಜಿ ಕನ್ನಡ ಹಿಂದಿದಕ್ಲೆ ನಾಕೋಡು ನಮ್ಮ ತುಳುವೇರ್ಲ ಮಿತ್ತು ಬರೋಡು ಬಾರಿ ಇಂಕ ಆಸೆ ಇತ್ತುಡು ಮಲ್ಲ ಜೀತಾಣ್ಣ ಬತ್ತುಂಡತ ಕುಡ್ಲದ ನಂಬರ್ 1 ಬ್ಲಾಗ್ ಚಾನಲ್ ಅಂದು ಬಂತೀರಿ SP ಥ್ಯಾಂಕ್ ಯು ಸೋ ಮಚ್ SPನ ಫುಲ್ನೇ ಪುದರ್ ಬಂತು ಅಡ ಖುಷಿ ಆಯ್ತು ಅಂಚೆನೆ ಅಮಿತಾ ಕಂಚನ್ ಬಿಗ್ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಇದಕ್ಕ ಶೋಭಾವಿ ಆಚಾರ್ಯ ಅಮಿತಾ ಕಂಚನ್ ಬಿಗ್ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಇದಕ್ಕ ಶೋಭಾವಿ ಆಚಾರ್ಯ ಅಖಿಲ ಅರುಣ್ ಒಂದುಂಡು ಇದಕ್ಕ ಪೂರ್ಣಿಮಾ ಶೆಟ್ಟಿ ಇದಕ್ಕ ಗ್ರೀನ್ ಬ್ಲೂ ಬೆಲ್ ಸುಶಾಂತ್ ಉಲ್ಲಾಲ್ 100K ಸಿಲ್ವರ್ ಬಟನ್ ಬರಡೊಂದು
100K ಒಂದು ಜಸ್ಟ್ ನಂಬರ್ 25K ಇಲ್ಲ 100K ಎಂಕ್ ದಾಲ ಇಟ್ಟಂದು ಇಜ್ಜಿ ಡಿಫ್ರೆನ್ಸ್ ಎಂಕ್ ದಾಲೇಜಿ ಬಟ್ 100K ಅಂಡ ಯೂಟ್ಯೂಬ್ ಒಂಜಿ ಅವಾರ್ಡ್ ಬರ್ಪುಂಡತ ಅವೊಂಜಿ ದಾದನ ಖುಷಿಗೆ ಯಾನ್ ಕೆಲವೆಡೆ ಮಂಡೆ ಅವು ಯಾನ್ ಪಂಡ ಕೆಲವು ಯೂಟ್ಯೂಬರ್ ಮಂಡೆ ಐಟ್ ದಾದ ಇರೋಣ ಸಿಲ್ವರ್ ಬಟನ್ ಬತ್ತು ನಮಕ್ ಸಿಲ್ವರ್ ಬಟನ್ ಬತ್ ದಾಲ ಇರಿ ನಮಕ್ ವ್ಯೂಸ್ ಮಸ್ತ್ ಪುಡು ಮಸ್ತ್ ಜನ ನಮ್ಮನ್ನು ಯಾನ್ ಇತ್ತೆನ್ನ ವಿಡಿಯೋ ನಾನು ಏಪಲ ಸಬ್ಸ್ಕ್ರೈಬ್ ಮಲ್ಪೆ ಶೇರ್ ಮಲ್ಪೆ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಕಮೆಂಟ್ ಮಲ್ಪೆ ನಂಗೆ ಖುಷಿ ಆಗ್ಬಿಡು ಶೇರ್ ಮಲ್ಪೆ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂತ ಪನ್ಪೂಜಿ ದಯ ಪಂಡ ಅವು ನಮ್ಮ ಪಂಡಿನೆ ಕಕ್ಕಲು ಮಲ್ತುಪ್ಪೆ ರಾತ್ರಿ ನಮ್ಮನ್ನು ಇಷ್ಟ ಮಂತದ್ದು ನಮ್ಮನ್ನು ನಮಕ್ ಮೋಕೆಡ್ ನಮ್ಮ ವ್ಲಾಗ್ ತಗೊಂಡು ನಮಕ್ ವ್ಯೂಸ್ ಜಾಸ್ತಿ ಬರ್ತದೆ ಸೊ ಇಂಕ್ ವ್ಯೂಸ್ದ ನಂಬರ್ ಮೇಯ್ನ್ ಸಬ್ಸ್ಕ್ರೈಬರ್ಸ್ ನಂಬರ್ ಅಲ್ಲ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆಡ ನಮ್ಮೊಂಜಿ ಫ್ಯಾಮಿಲಿ ಮಲ್ಲ ಆಡೋದೊಂಜಿ ಖುಷಿ ಆತೆ ಬೊಕ 25K 100K ಎಂಕ್ ಡಿಫ್ರೆನ್ಸ್ ಇಜ್ಜಿ ಬಟ್ ನಿಖಲ್ ಮಾತ ಪನ್ಪುನಿಗೆ ಹಿಂಗೆ ಮಸ್ತ್ ಖುಷಿ ಹಾಕೊಂಡು ಥ್ಯಾಂಕ್ಸ್ ಅ ಲಾಟ್ ಸುಶಾಂತ್ ಉಲಾಲ್ 100K ಸಿಲ್ವರ್ ಬಟನ್ ಬರಡ್ ಬಂಡ ರಿಜಿನಲ್ ಅವೊಂಜಿ ಯೂಟ್ಯೂಬ್ ನಮಕ್ ಅವಾರ್ಡ್ ಬಂದಾಗ ಅವೊಂಜಿ ಖುಷಿಯೇ ಬೇತೆ ಅಂದ್ ಪಂಡೇರ್ ಕೆಲವರು ಯೂಟ್ಯೂಬರ್ಸ್ ಅವು 100K ಇರತ್ತೆ 25K ಎಲ್ಲ 100K ಎಲ್ಲ ದಾಲ ಡಿಫ್ರೆನ್ಸ್ ಇಜ್ಜಿ ಬಟ್ ಯೂಟ್ಯೂಬ್ದೊಂಜಿ ಅವಾರ್ಡ್ ಬರ್ಪುಂಡು ಅವು ನಮಕ್ ಖುಷಿ ಆತೆ ಅಂತ ಪಂಡೇರು ಮೇ ಬಿ ಆದಿಪ್ಪುಡು ಎಂಕಾಯ್ತ ಫೀಲ್ ನನ್ನ ಆವಡತ್ತೆ ಸೊ ಐತ ಫೀಲ್ ಗೊತ್ತುಜಿ ಮೇ ಬಿ ಖುಷಿ ಹೌದು ದಯಪಂಡ ಆ ಒಂಜಿ ಬಟನ್ ಬತ್ತಿನ ಮಾತ ವಿಡಿಯೋ ಮನ್ಪೇರೆ ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ಸ್ ಸುಶಾಂತ್ ಲಾಲ್ ಅಂಚನೆ ಶುಭಲಕ್ಷ್ಮಿ ಹೆಗ್ಡೆ ಬೊಕ ಚುಮ್ಮಿ ಸುಮಯ್ಯ ಬೊಕ ದೀಕ್ಷಾ ಗೀತಾಲಿ ಚಾನಲ್ ಉಂಡು ಪ್ರವೀಣ ಡಿಸೋಜಾ ಸುಧಾಕರ್ ಪೂಜಾರಿ ಮಾನ್ವಿ ತುಳು ವ್ಲಾಗ್ ಅಂಚನೆ ಪ್ರಶಾಂತಿ ಭಂಡಾರಿ ಹರೀಶ ಎಪಿ ಬೊಕ ಭಾರತಿ ಕಂಚನ್ ಬೊಕ ಪಲ್ಲವಿ ಸಬಲಿಗೆ ಕೋಡೆ ಪಂತೇರು ಇನಿ ಅರ್ನ ಪುದರ್ ಬಂಡೆಗೆ ಥ್ಯಾಂಕ್ಸ್ ಬಂಡೆ ಬೊಕ KA ಕಾರ್ಸ್ ಉಂಡು ಸಪ್ನಾಜ್ ಅಶ್ವಿನಿ ಎನ್ ಅದಕ್ಕೆ ಹರ್ಷಿತಾ ಭಂಡಾರಿ ರೇಖಾ ಸುಮಿತಾ ಸಜೇಶ್ ಶ್ರೇಯಸಿ ಶೆಟ್ಟಿಗಾರ್ ಸುಜಾತಾ ಶೆಟ್ಟಿ ಅದಕ್ಕೆ ರತ್ನಾ ಪೂಜಾರಿ ರಂಜನಾ ಪೂಜಾರಿ ಹರೀಶ್ ಕುಮಾರ್ ಐದು ಬೊಕ್ಕ ಶರ್ಮಿಳಾ ಜಿಯೋಫ್ರೆ ಐದಕ್ಕ ವೈಷ್ಣವಿ ಬಿ ಯಾರು ಕೋಡೆ ಕಂಗ್ರ್ಯಾಚುಲೇಷನ್ ಪಂತೇರು ಇನಿ ಯಾರಿಗೆ ಅರ್ನ ಕಮೆಂಟ್ ಓದಿ ಮಸ್ತ್ ಖುಷಿ ಅಂಡ ವಾವ್ ಥ್ಯಾಂಕ್ಸ್ ಅಕ್ಕ ಆ್ಯಕ್ಚುಲಿ ಎನ್ನ ಪುದರ್ ವೈಷ್ಣವಿ ಪೂಜಾರಿ ಯಾನ್ ಕೋಸ್ಟಲ್ ವುಡ್ ಆರ್ಟಿಸ್ಟ್ ತುಳು ಮೂವಿ ಸೀರಿಯಲ್ ಆರ್ಟಿಸ್ಟ್ ಅಕ್ಕ ಯಾನ್ ಆ್ಯಕ್ಚುಲಿ ಕಮ್ಮಿ ಇಂಚ ಕಮೆಂಟ್ ಮಲ್ಪುನ ಬಟ್ ಇರ್ನ ವಿಡಿಯೋ ಲೈಕ್ ಹಾಪುನು ಬಂತೆ ಥ್ಯಾಂಕ್ ಯು ಸೋ ಮಚ್ ವೈಷ್ಣವಿ ಬಿ ಇರು ವೈಟ್ ಆ್ಯಕ್ಟ್ ಮಲ್ತಾರೆ ಒಂದೊಂಜಿ ಪಂಡರಡ ಅತನೊಂಜಿ ಲಿಂಕ್ ಪಾಡಿ ಎರಡ ನಮಲ ತೂತುವ ಅಂಚನೆ ಆಶಾ ಲತಾರ್ನ ಬರ್ತ್ಡೇಗೆ ವಿಶ್ ಮಂತಿಜಿ ಮಸ್ತ್ ಬೇಜಾರಾಂಡಿಗೆ ತೂಪ್ಯಾನ್ ಇತ್ತೇನೆ ಹೂ ವಿಶ್ ಅಂದ್ ಬಿಟ್ಟು ತಿಕ್ಕೊಂದಿಚ್ಚಿ ಅದಕ್ಕ ವೀತಾ ಆರ್ ಪೂಜಾರಿ ಕಾಂಗ್ರಾಕ್ಸ್ ಇರದಾದ ಕೆಲಸ ಮಲ್ಪುನು ಅಕ್ಕ ಅನ್ಕೇಂದಿರು ಅವು ಯಾನ್ ಪ್ರೊಫೆಷನ್ ಅಂದು ಒಂದು ವಿಡಿಯೋ ಮಂತಿದೆ ವೀತಾ ಅವೆಂತೂ ಅಲ್ಲೇ ಬೊಕ ಸರಸ್ವತಿ ಆರ್ ಕೋಡೆ ಬಂದಿರು ಬೊಕ ಅನಿತಾ ಫ್ರಮ್ ಬಾಂಬೆ ಆರ್ಲ ಬೊಕ ಒಬ್ಬಂಟಿ ಜೀವನ ಪಾರ್ಟಿಗೆ ಎಂದಿರು ಪಾರ್ಟಿ ಸುಮಾರು ಜನಗೆ ಎಂದಿರು ಅಕ್ಷರ ಸಂತೋಷ್ಪುರ ಪಾರ್ಟಿ ಮನ್ಪುಗ ನಮ್ಮ ಆಯ್ನದು ಬೇಗ ಬೊಕ ಪ್ರತಿಮಾ ಪೂಜಾರಿ ಬೊಕ ದೀಕ್ಷಾ ದೀಚು ಸುಷ್ಮಿತಾ ಒಂಜಿ ಕೇಂದ್ರ ಸಿಸ್ಸಿರ್ ಡ್ಯೂಟಿ ಪೋನ ಡಾಗ್ಸ್ ಏರ್ ತೂಪೇರ್ ಐಕ್ಲೆ ವನಸ್ಪುರನ್ ಆಕ್ಚುಲಿ ಕಾಂಡಲಕ್ಕದ ಆಜಾರಿಕ್ ಪೆಡಿಗ್ರಿ ಪಾಡ್ಲು ಬೊಕ ಎಂಕುಲು ಪೋಪುನಡು ಬೈಕ್ ಬಾಯ್ಲ್ಡ್ ಎಗ್ಸ್ ರೈಸ್ ಲ ಪಾಡುವ ಎಗ್ಸ್ ತಿಂದು ನಾಕ್ ಬೇಗ ಬಡ ವಾಪುಜಿ ಐದು ಬೊಕ ಮಧ್ಯಾಹ್ನದ ಕರ್ಡ್ ರೈಸ್ ಪಾಡ್ದು ಪೋಪ ಕರ್ಡ್ ರೈಸ್ ಪಂಡ ಪರಂಗುಂಡು ಹಾಳಾಪುನ್ ಪಂದು ಪುರ ದಾಲ ಇಜ್ಜತ ದಾಲ ಹಾಪುಜಿ ಅಂಚಾಕುಲೊಂಜಿ 12 ಗಂಟೆಗೆ ಪತ್ತಂಜಲಿ ತಿನ್ಪೇರ ಗೊತ್ತುಜಿ ಬಯ್ಯ ಬಂದಾಗ ಕಲ ಬಟ್ಟಲು ಖಾಲಿ ಮಾಡ್ತದೆ ದೀಪೇರು ಬೊಕ್ಕ ಮೊಹಮ್ಮದ್ ರಫೀಕ್ ಅಂಚನೆ ಶರ್ಮಿಳಾ ಶೆಟ್ಟಿ ಐದು ಬೊಕ್ಕ ಅಕ್ಷತಾ ಸಂತೋಷ್ ಪಂಡೆ ಐದು ಬೊಕ್ಕ ಬೊಕ್ಕ ಬುರ ಹಾಯ್ ಪಂತಿನಕುಲು ಆಶಾಲತಾ ಇರ್ನ ಏನೆಗ್ ವಿಶ್ ಮಲ್ಪೇರೆ ಪಂತರು ನೆಗ್ ಗೊತ್ತುಜ್ಜಿ ಸಾರಿ ಏನಾರದು ಮಿಸ್ ಆಯ್ನೆಗ್ ಮಸ್ತ್ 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 ಸಾರಿ ಓಕೆ ಬೊಕ್ಕ ಲೆಟ್ಟಿ ಪಿಂಟೋ ವಿಂದ್ಯಾ ಶೆಟ್ಟಿ ಮಮತಾ ರವಿ ಪೂಜಾರಿ ಆಶಾ ನಾಯ್ಕ್ ಬೊಕ್ಕ ತ್ರಿವೇಣಿ ತ್ರಿಶಾಲಿ ಬೊಕ್ಕ ಅದ್ವಿಷ ಯೋಗಿ ಬೊಕ ಸೌಮ್ಯ ಎನ್ ಮುಕ್ಲು ಮಾತ ಕಾಂಗ್ರಾಟ್ಸ್ ಪಂತೇರು ಯಾನ್ ಇತ್ತೆ ಗಂಟೆ ಒರ್ಂಬ ಕಾಲಾಂಡಿ ಈತ್ನೆಟದ ಪಂಡೆ ನನ ಏರ್ನಲ ಬುರ್ದು ಪೋದಿತ್ತನ ಎನ್ನ ಪುದಾರು ಪಂತ್ ಜರ್ ಪನೋಡ್ಚಿ ವೆರಿ ಸಾರಿ ಪನೋಡು ಪಂದಿತ್ತು ನಾಡ ಕಮೆಂಟ್ ಪಾಡ್ಲೆ ಎಲ್ಲೆದೆಟ್ಟು ಪಂಪೆ ಒರ್ಂಬ ಕಾಲ್ ಮುಟ್ಟ ಏರ್ ಮಾತ ಪಾಡ್ಯಾರ್ ಕಮೆಂಟ್ ಅವೆನ್ ಪೂರ ಯಾನ್ ಓದುದೆ ಬೊಕ ಪೂಜಾ ತದ ಮನ್ಪುನು ಇರೆಗ್ ಮುಗಿಪು ಗಣ್ಣಿನಿದ್ದ ವ್ಲಾಗ್ ಯಾನಿನಿ ಇದು ಈತ್ ವಿಶ್ವಸಿತ್ತಿನೆಗೋಸ್ಕರನೇ ಯಾನಿನಿ ವ್ಲಾಗ್ ಮಲ್ತಿವಿ ಜಿನ್ನೆ ವ್ಲಾಗ್ ಮಲ್ಪುಜಿ ಬಂದಿತ್ತೆ ಓಕೆ ನಿಕಲ ಮಾತ ಮೋಕೆ ಸಪೋರ್ಟ್ ಇಂಚೆನೆ ಎಂಕಿಪ್ಪಡ್ ಓಕೆ ದಿಕ್ಕಗ ನಮ್ಮ ನಾನು ಎಲ್ಲದ ವ್ಲಾಗ್ ಡಾಕ್ಟೇಟ್ ಟೇಕ್ ಕೇರ್ ಬಾಯ್